Hi, hello, namaste. Welcome back to my another vlog. Enjoy ಮಾತಕುಲ್ಲ ಇನ್ನು ಫೆಬ್ರವರಿ 14th ಅಂಡ ಇನ್ನಿ ರಡ್ಡ್ ವಿಷಯ ಉಂಡು ಒಂಜಿ ಪುಲ್ವಾಮಾ ಅಟ್ಯಾಕ್ ಐದು ಬೊಕ್ಕ ವ್ಯಾಲೆಂಟೈನ್ಸ್ ಡೇ ಇನ್ನು ವ್ಯಾಲೆಂಟೈನ್ಸ್ ಡೇ ತಲೆಕೊಡು ಯಾನ್ನ ಎನ್ನ ಪೊಣ್ಣುಲ ಮೀಟ ಒಂದುಲ್ಲ ವಿತ್ತೆ ಪೋನ ಪನ್ಪೇನ್ ಒಲ್ಪ ಹೋಗುಂದು ಸೊ ಅದು ಆಲ್ರೆಡಿ ಅಡಿಗೆ ಬೈದಾತನೆ ಹಿಂಗೆ ಕಾಲ್ದ ಮಿತ್ ಕಾಲ್ ಬರೋದುಂಟು ಓಲ್ಲಾರು ಹಿಂಗೆ ಒಂಚೂರು ಬೇಲೆ ಇತ್ತು ನಂಚ ಲೇಟ್ ಆಂಡು ಸೊ ಇತ್ತೇನಿ ಕಲೆಗೆ ನಾನು ಅಲ್ಪ ಬೊತ್ತಿಕ್ವೆ ನಿಕಲೆ ಕೊಂಚ ಕ್ಯೂರಿಯಾಸಿಟಿ ಇಪ್ಪು ಎನ್ನ ಪೊಣ್ಣೇರು ಯಾನು ಎರ್ನೊಟ್ಟು ಬೈತೀನಿ ಇದಾದ ಒಂದು ಆ್ಯಕ್ಚುಲಿ ಇದಾ ವಿಷಯದಾದ ಬನ್ನಾಗ ಪನ್ಪೆ ಉಂತಲೇ ಅಬೇ ಜಲ್ದಿ ಬೋಲ್ ಕಲ್ ಸುಬೆ ಪನ್ವೇಲ್ ನಿಕಲ್ನ ಯಾರು ಗಮ್ಮತ್ತು ಬನ್ನಿ ಯಾನು ಎರ್ನು ಒಟ್ಟಿ ಪೊಣ್ಣನ್ನು ಮೀಟಾರೆ ಬರೋದಿಲ್ಲ ಅದು ಬೈದಾದ तोबा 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 थारा मूड खराब कर दिया ಆ್ಯಕ್ಚುಲಿ ನೀವು ವ್ಯಾಲೆಂಟೈನ್ಸ್ ಡೇ ಅದ ಏನು ಒಂಚೂರು ಫ್ರೀ ಇದ್ದೆ ಸೊ ಇದೀಗ ಬಡಬಿದ್ರಿಗೆ ಏರ್ ಮಾತ ಬೈದೇರು ಗುರ್ತದಾಕಲು ಒಳ್ಳೆಯರ ಬಂದರೆ ಕ್ಯೂರಿಯಾಸಿಟಿ ಇಟ್ಟು ಬೈದೀನಿ ಅಂಡ ಮೂಲ ಏರ್ಲ ಇಜ್ಜೇರು ಅದು ಅಲ್ಪ ಅಲ್ಪ 4-5 ಜನ ತೂವರದಿಕ್ಕೊಂದಲ್ಲಿ ಅವ್ರು ಪೂರ ಗೊತ್ತಾದದ್ದು ಸೊ ಯಾನ ಇಂಚು ಬತ್ತು ಒರಿಯ ಪೂರ ವೀಡಿಯೋಲ್ ತಂದಲ್ಲ ಲೆಕ್ಕ ಒರಿಯರಿ ಆನೋಲ್ ಬೈದಿನಲ್ಲುಂಡು ಅಕುಲ್ಲ ಅಲ್ಪ ಅಲ್ಪ ಹೊಂದಿದ್ದೇರು ಸೊ ಅಕುಲ್ಲ ಎನ್ನ ಲೆಕ್ಕನ ಮೆಂಟಾಲಿಟಿ ಡುಪ್ಪೇರು ಬಂಡ ಸಾದಾ ಹಾಕೊಂಡು ಬಂದು ತೂಕ ಏರ್ ಮಾತ ಬರ್ಪೇರು ಅಕುಲ್ಲ ಬರ್ತಿಪ್ಪೇರು ಸೊ ಅಕುಲ್ಲ ಅಲ್ಪ ಅಲ್ಪ ಹೊಂದಿದ್ದೇರು ತೂವಲ್ಲಿ ಇತ್ತೆ ಎನ್ನ ಅರೌಂಡ್ ಏರ್ಲ ಇದ್ದೇರು ನಿಕಲೆ ತೂವಲ್ಲಿ ನೆಡೆ ಎನ್ನ ಸುತ್ತಮುತ್ತ ಏರ್ಲ ಇಜ್ಜೇರು ನೆಟೆನೆ ಒರಿಯೇ ಉಂತದೆ ಸೊ ಏರ್ಲ ಇಜ್ಜೇರು ಯಾನ್ ಮೂಲು ಎನ್ನೆ ಬಾರ್ಡರ್ ಉಂತದೆ ಅಲ್ಪ ಬೋರ್ಡ್ ಬಾರ್ದಿರು ಗಡಿಯನ್ನು ದಾಟಬಾರದು ಗಂಟೆ ಬೈಯದ ಆಜೆ ಗಂಟೆ ಅಂಡ್ ಸೊ ಅಲ್ಪ ಸುಮಾರು ಜನ ಬರ್ತೇರು ಪೂರ ಕಪಲ್ಸ್ನಾಗ ಪೂರ ಇರ್ತೇರು ಯಾನು ಅಕಲ ವೀಡಿಯೋ ಮಲ್ಪರೆ ಪೋಚಿದೆ ಪಂಡ ಪೊಕ್ಕಡೆ ಏನಕ್ಕೆ ಅಕಲ ವೀಡಿಯೋ ಪೂರ ಬಾರ್ದು ಪಂಡ ಕಾಂಟ್ರವರ್ಸಿ ಪೊಕ್ಕಡೆ ಕ್ರಿಯೇಟ್ ಆಗ ಪೂರ ಬೊರ್ಚಿ ವೀಡಿಯೋನೇ ಮಂತದೆ ಯಾನ ಅಕಲ ದಾಲ ಅಲ್ಪ ಅಲ್ಪ ಇತ್ತೇರು ಯಾನಿತ್ತೆ ಮುಲ್ತೂರು ಬಿದ್ದಾಡಿ ನಾನಿತ್ತೆ ನಾನು ಪಡುಬಿದ್ರಿ ಮೇಯ್ನ್ ಬೀಚ್ ಹೋಗಿಲ್ಲ ಅಲ್ಪದ ಅಲ್ಪ ಪೊತ್ತುಕ ಏನೋ ಪೂರ ಉಂಡು ಪಂಡ ನಿತ್ತೆ ಮೇಯ್ನ್ ಪಡುಬಿದ್ರಿ ಬೀಚ್ ಬತ್ತೆ ನೆಟೆ ಕ್ರೌಡ್ ಉಂಡು ಆ್ಯಂಡ್ ಅಲ್ತ ಲೆಕ್ಕ ಇಚ್ಚು ನೆಟೆ ಒಂದಂತೆ ಜನ ಒಳ್ಳೆ ಜೋಕುಲ್ ಪುರ ಬೈದರು ಜೋಕುಲೆಲ್ಲ ಸೊಂಬರ ಜೋಕುಲ್ ಪುರ ಅಲ್ಪ ಗೊಬ್ಬಂದು ಅಲ್ಪ ನೆಟೆ ಪುರ ನೆಟೆ ತೋವಲಿ ಜೋಕುಲೆ ಗೊಬ್ಬರಕ್ಕೆ ಪುರ ಪುರ ಮಲ್ತೇನೆ ಅಲ್ಪ ಜೋಕುಲ್ ಪುರ ಗೊಬ್ಬಂದಿಲ್ಲ ನಾನು ಇಲ್ಲ ಪಿದಡ್ಗೆ ಬಂದು ತೋಜುಂಡು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಚಾನಲ್ ಮತ್ತು ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲಿ 1,000 ಜನ ಸಬ್ಸ್ಕ್ರೈಬರ್ ಆಯ್ನದು ಬೇಗ ಆವೋಡು ನಮ್ಮ ಚಾನಲ್ ಅಂಚೆನೆ ವಿಡಿಯೋ ಮತ್ತು ಶೇರ್ ಮಲ್ಪಲಿ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ನಾನು ನಿಕಲೆ ನೆಕ್ಸ್ಟ್ ವಿಡಿಯೋ ಒಟ್ಟಿಗೆ ಬಾಯ್ ಬಾಯ್ ಟೇಕ್ ಕೇರ್